ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ಸಿಂಪಲ್ ಆದ ರೆಸಿಪಿ ಮಸಾಲ ಮಜ್ಜಿಗೆ ಮಸ್ತ್ ಲಾಯ್ಕ್ ಹಾಕೊಂಡು ಐಕ್ ಬೋಡಿತಿನ ಮೊಸರು ಒಂದು ಅರ್ಧ ಲೀಟ್ರ್ ಯಾನ್ಗೆ ತೊಂದೆ, ಕರಿಬೇವು ಒಂದು 20 ಎಸಳು, ಪುದೀನ ಒಂತೆ, ಕೊತ್ತಂಬರಿ ಸೊಪ್ಪು ಒಂತೆ, ಕಾಯಿ ಮುಂಚಿ ನಮಕ್ ಖಾರ ಬೋಡತ್ತು, ಶುಂಠಿ ಅರ್ಧ ಇಂಚಿ, ಇಂಗದ ನೀರು, ಜೀರಿಗೆ, ಚಾಟ್ ಮಸಾಲ ಅಂಚೆ ಬ್ಲ್ಯಾಕ್ ಸಾಲ್ಟ್ ಕಾಲ ನಮಕ್ ಬನ್ಪೇರು ನಮಕ್ ಸಾದಾ ಉಪ್ಪುಲಗೆ ತೊನೊಲಿ ಈ ಜಾರಿಗೆ ತೊನ ಮಿಕ್ಸಿ ಜಾರು ಐಕ್ ಪುದೀನ, ಕೊತ್ತಂಬರಿ ಸೊಪ್ಪು, ಕಾಯಿ ಮುಂಚಿ ನಮಕ್ ಖಾರ ಎತ್ತು ಬೋಡಾತು, ಶುಂಠಿ, ಕರಿಬೇವು, ಜೀರಿಗೆ 1 ಟೀ ಸ್ಪೂನು, ಚಾಟ್ ಮಸಾಲ ಒಂದು ಅರ್ಧ ಟೀ ಸ್ಪೂನ್ ಪಾಡೇಡನು, ಕಾಲ ನಮಕ್ ಮಸ್ತ್ ಲಾಯ್ಕ್ ಹಾಪುಂಡು ಒಂದು ಚಟ್ಪಟ ಅದು ಸಾದಾ ಉಪ್ಪುಲ ಪಾಡೊಲಿ, ಮೊಸರು ಒಂದು ಅರ್ಧ ಲೀಟ್ರಿಗೆ ತಂದೇನು ಪೂರ ಬಾರ್ದು ಮಿಕ್ಸಿ ಇಡುವ ತಿರ್ಗಾವೆ ಇದೆ ಮಿಕ್ಸ್ ಆ್ಯಂಡ್ ಜಾಲಿ ಪಾಡ್ದು ಅರ್ಪೋಡುತ್ತೆ ಅದಕ್ಕೆ ನೀರು ಪಾಡು ನಮಕ್ಕೆ ಎತ್ತು ತೆಲ್ಪೋಡು ಹತ್ತು ನೀರು ಪಾಡು ಆಂಡ ಮಜ್ಜಿಗೆ ರೆಡಿ ಆಂಡು ತುಲೆ ಹಾಗೆ ಇಂಗದ ನೀರು ಒಂದು 2 ಟೀ ಸ್ಪೂನ್ಲ ಯಾವುದು ಇಂಗದ ನೀರು ತುಲೆ ಮಜ್ಜಿಗೆ ರೆಡಿ ಆಂಡು ಮಸ್ತ್ ಲಾಯ್ಕ್ ಹಾಪುಂಡು ಒಂದು ಸೆಕೆತೆ ಟೈಮ್ಗೆ ಪರ್ರೆ ಮಸ್ತ್ ಲಾಯ್ಕ್ ಹಾಪುಂಡು ಒಂದು 4 ತುಂಡು ಐಸ್ ಪಾಡ್ದು ಪರಂಡಲ್ ವಾರ ಲಾಯ್ಕ್ ಹಾಪುಂಡು ಇಲ್ಲಲ್ಲವರ ನಿಕ್ಲು ಟ್ರೈ ಮಲ್ಪಲೆ ಅಂಚೆನೆ ಎಂಕ್ ಸಪೋರ್ಟ್ಲ ಕೊರ್ಲೆ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು.